ಇದು ಬುಲೆಟ್ ನಿಕ್ಲೆ ಗೊತ್ತಿಜ್ಜಾನೆ ನಿಕ್ಲೆ ಪಂದ್ ಕೊರ್ಪುಡಿ ಇಂದು ಬುಲೆಟ್ ಅವೇ. ಹಾಯ್ ಮಾತೇರೆಗ್ಲ, welcome back to Richu Tulu Talks. ಅಂಚನೆ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಬೇಗನೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಿಕ್ಲಿಗೆ ಕಡ್ಲ ಪಂಡೆವರು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಂದ್. ಸೊ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಿಕ್ಲು ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ತಿನಾತೆ ಯಾನ್ ಎಡ್ಡೆ ಎಡ್ಡೆ ವೀಡಿಯೋಸ್ ಪಾಡೊಂದುಪ್ಪ. ಇನಿ ಯಾನ್ ಒಂಜಿ ಕಂಟೆಂಟ್ ದಾದ ಪಂಡ ಒಂಜಿ ನೇಚರ್ದ ಬಗ್ಗೆ ತೂಕ ಅಂದ್. ನೇಚರ್ ಪಂಡ ಇಂಚ ನೇಚರ್ ಅತ್, ಎಂಕುಲು ಇಲ್ಲಡೆ ಗ್ರೋ ಮಲ್ತಿನ ಅಂಚಿನ ಪ್ಲಾಂಟ್ಸ್ ಅಂಚ ಮಾತ. ಪಂಡ ಯಾನತೆ ನಮ್ಮಗ್ ಮಸ್ತ್ ಇಷ್ಟ ಪ್ಲಾಂಟ್ಸ್ ಮತ್ತೆ ಗ್ರೋ ಮನ್ಪೆರೆ ಮಾತ. ಸೊ ಅಮ್ಮ ಮಸ್ತ್ ಇಂದೆಟ್ ಮಾತ ದೀತೆರ್. ಅಮ್ಮ ಚಟ್ಟಿಡ್ ಮಾತ ಕಂತುದು ಅಮ್ಮ ಪೂತ ದೈ ಮಾತ ದೀತೆರ್. ನಿಕ್ಲೆಗ್ ಐನ್ ತೋಜಾವೆ ಯಾನ್ ಬಡೆ ಪೋಯ್. ಸೊ ಅಮ್ಮ ಗಾಡಿ ದೆಕ್ಕೊಂದುಲ್ಲೇರು. ಅಮ್ಮ, ಹಾಯ್ ಚೆಲ್ಲಿಲ್ಲ. ಓಕೆ, ಇದು ಮಾತ ಮುರನ್ ತೂದೆಪ್ಪುವಾರು. ಸೊ ಇಂದು ಎನ್ನ ಮಲ್ತೀನಿ ಹಿಂಗ ಬೇರೆಲ್ಲ ಇಂಚ್ ಬೇಲೆ ಹಿಂಗ ಒಂದೊಂದು ಪೇರು ಚಲೋ ನಿಂದು ಅನಿಯ ಚಲೋ ಇದೆ ದೈ. ಇಂದು ದಾಸವಾಳದ ದೈ. ಇಂದು ಇನಿ ಕಂತಿನ ಆದ್ರೆ ಒಲ್ಪಡ್ದ ಕಂಡೊಂದ ಇದ್ದೀರಮ್ಮ. ಅಕ್ಕನ ಕಂಡೊಂದು. ಇದು ಇಂದೊಂಚಿ ಎಡ್ಡೆ ಪೂ ಆಪುಂಡು. ಮೈಕಲಕ. ಮೈಕಲಕ ಒಂಥರ ಪೂ ಆಪುಂಡು. ಇಂದು ನಿಕ್ಲೆ ಗೊತ್ತುಪ್ಪು ಇಂದು ಗುಂಡಪ್ಪು, ಹಾ? ಮುಗುಡಿ. ಮುಗುಡಿಪ್ಪುಗೆ. ಇಂದು ದಾಸವಾಳದ ಮತ್ತೆ ಒಂಜೇ ಇಂದೆಟುಂಡು. ಬೊಕ್ಕ ಇಂದುಲ ದಾಸವಾಳದನೆ. ಇಂದು ಮಲ್ಲಿಗೆದ. ಇಂದು ಸಾಂಬ್ರಾಣಿ. ಇಂದು ಅದು ಇದು ಪೂ ಇದು ಪೂ ಅದು ಬೇರೆ. ಆ, ಅಮ್ಮ ಗೊತ್ತಿಜ್ಜ. ಅಮ್ಮ ಒಟ್ರಾಸಿ ತಿಕ್ಕಿನೇನು ಕಂತು ನಡಪು ಮೂಲು. ಇದು ನೆಲ ನೆಲ್ಲಿದ ನೆಲ ಗುಲಾಬಿ. ಗುಲಾಬಿ. ಇದು ಇಂದು ಇದು ಸದ. ಸದಪುಷ್ಪ. ಇಂದು ಸಾಂಬ್ರಾಣಿ. ಇಂದು ಅವು ಮೈಕ. ಮೈಕದ. ಇಂದುವೆ ಇಂದುವೆ ದೈ. ಇಂದು ದಾದ ನಿಂಗೆ ಗೊತ್ತಿಜ್ಜಿ. ಸಾಂಬ್ರಾಣಿ ಅವೇ. ತುಳಸಿ ದೈ ವಾಡ ನಟ್ಟಿನೆ. ಅದರ ಚಟ್ಟಿ ತಿಂದಲ್ಲ. ವಾಡ. ಇಲ್ಲಿ. ಇಲ್ಲೇಮ್ಮ. ಅದು ಈ ಮನದು ಈ ಚಟ್ಟಿ. ಕಾಣೋದಿಲ್ಲ. ಅದು ಸ್ವಲ್ಪ ಕಾಣು. ಆ, ಇದು ಅದು ಇದು ತುಳಸಿದ. ಈಗ ತೋಚುಲ್ಲ ಇಜ್ಜಿ. ಸೊ ಇದು ನಮ್ಮನ ನರ್ಸರಿ. ನಿಕ್ಕಲ್ ನಿಲ್ಲಡ್ಲಿಂಚ ಮಲ್ ತುಪ್ಪ ಬರತ್ತೆ ನಿಕ್ಕು. ಅದು ಏರತೆ ಇಂಚಿತ್ತು ನಮ್ಮ ಮಲ್ದಿನ ನರ್ಸರಿ. ಅಮ್ಮಗ್ಲು ಮಸ್ತ್ ಇಷ್ಟ ಇಂಚನೆ ಎಡ್ಡೆ ಗಾಳಿ ಗಾಳಿ ಬರೋದುಂಡು. ಬೊಕ್ಕ ನಿಕ್ಕಲ್ ಅಂಚೆ ಮತ್ತೆ ಬರ್ಸ ಮತ್ತೆ ಉಪ್ಪು ಅತೆ. ಸೊ ಮುಲ್ಪಲ ಬರ್ಸ ಎಡ್ಡೆ ಬರ್ಸ ಉಂಡು. ಎಂಕಲ್ನ ವೈಟ್ ಹೌಸ್ ತರದು ನಿಕ್ಲೆ ತೋಜಾತೆ ಮುರನೆ. ಇದು ಬ್ಯಾಕ್ ಸೈಡ್ ಏನೈತೆ ಮಲ್ತೊಂದುಲ್ಲ. ಇದು ಬುಲೆಟ್. ನಿಕ್ಲೆ ಗೊತ್ತಿಜ್ಜಾನೆ ನಿಕ್ಲೆ ಪಂದ್ ಕೊರ್ಪುಡಿ. ಇಂದು ಬುಲೆಟ್ ಅವೇ. ಅಮ್ಮ ಗಾಡಿ ದೆಕ್ಕೊಂದುಲ್ಲೇರು. ಸೊ ಪಂಡ ಎಲ್ಲ ಎಂಕ್ಲೆಗ್ ಒಂಜಿ ಫಂಕ್ಷನ್ ಪೋಯರುಂಡು. ಐಕ್ಕೋಸ್ಕರ ಅಮ್ಮ ಗಾಡಿ ದೆಕ್ಕೊಂದುಲ್ಲೇರು ಇತ್ತೆ. ಬೊಕ್ಕ ದಾದ ಪನ್ಪಿನಿ, ಎನ್ನ ಚಾನಲ್ ಇಷ್ಟ ಆದಿತ್ತುಂಡ ಲೈಕ್, ಶೇರ್, ಕಮೆಂಟ್ ಮನ್ಪುಲೆ. ಅಂಚನೆ ಚಾನಲ್ನ ಪೋದು ಸಬ್ಸ್ಕ್ರೈಬ್ಲ ಮನ್ಪುಲೆ. ಬಾಯ್.